ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ಚಂಡಮಾರುತದ ಕಾರುಬಾರು ರಾಜ್ಯದ 22 ತಾಲೂಕಿನ 121 ಗ್ರಾಮಗಳಿಗೆ ನಷ್ಟದ ಬಗೆಟ್ ಅಂದಾಜು ಪಟ್ಟಿ ತಯಾರು ಮಲ್ಪರೆ ಮಾತಾ ಜಿಲ್ಲಾಧಿಕಾರಿಗಳಿಗೂ ಸೂಚನೆ ಕೊಡ್ತುಂಡು ಕುಡ್ಲಡ್ ಕಂದಾಯ ಮಂತ್ರಿ ಆರ್ ಅಶೋಕ್. ತಗ್ಗೊಂದುಪ್ಪನ ತೌಕ್ತೆ ಚಂಡಮಾರುತದ ಕಾರುಬಾರು ಗುಜರಾತ್ ರಾಜಸ್ಥಾನ ಭಾರಿ ಬರ್ಸದ ಸಾಧ್ಯತೆ ಕಡಲ್ಡ್ ತಿಕ್ಕಲ್ ದಿನ ಟಗ್ ಬೋಟ್ ದೆಪ್ಪವನ ಕಾರ್ಯಾಚರಣೆ. ಕೊರೋನಾ ಸೀಕಡು ಜೀವ ಕಳೆಯವನ್ನ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಸ್ಪಿ ಆಫೀಸ್ದ ಪ್ರೊಬೇಷನರಿ ಎಸ್ಐ ಶಾಮಿಲಿ 7 ತಿಂಗೊಳ್ದ ಬಂಜನಾರು ಶಾಮಿಲಿ ಕೋಲಾರದಾರ್. ಆರೋಗ್ಯ ಇಲಾಖೆ ಬೇಲೆದಕ್ಲಿಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿಲೆಟ್ಟು ಮಾಸ್ಕ್ ಬೊಕ್ಕ ಸ್ಯಾನಿಟೈಸರ್. ವಾರ್ತೆದ ವಿವರ. ತೌಕ್ತೆ ಚಂಡಮಾರುತೊಡ್ದು ರಾಜ್ಯದ 22 ತಾಲೂಕಿನ 121 ಗ್ರಾಮಗಳಿಗೆ ನಷ್ಟ ಆತಂಡ 6 ಜನ ತೀರ್ದೆರ. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ದಿಂಜ ನಷ್ಟ ಬೋಡ್ತುಂಡು. ನಷ್ಟದ ಬಗೆಟ್ ಅಂದಾಜ್ ಪಟ್ಟಿನ ತಯಾರು ಮಲ್ಪರೆ ಮಾತಾ ಜಿಲ್ಲಾಧಿಕಾರಿಗಳಿಗೂ ಸೂಚನೆ ಕೊಡ್ತುಂಡು ರಾಜ್ಯದ ಕಂದಾಯ ಮಂತ್ರಿ ಆರ್ ಅಶೋಕ್ ಪಂತೆರ. ಕುಡ್ಲ ಸುತ್ತಮುತ್ತಡು ಚಂಡಮಾರುತೊಡ್ದು ಆಯ್ನ ನಷ್ಟ ತೆರೆದು 6 ಸುದ್ದಿಗಾರರಿಡ ಪಾತಿರಿಯರು. ತೌಕ್ತೆ ಚಂಡಮಾರುತೊಡ್ದು ಕಷ್ಟ ನಷ್ಟ ಆಯ್ನ ಕುಡ್ಲ ಸುತ್ತಮುತ್ತದ ಜಾಗಿಲಿನ ತೂದು ಪಿಂದೊನ್ನೆಡ್ದು ಬೊಕ್ಕ ರಾಜ್ಯದ ಕಂದಾಯ ಮಂತ್ರಿ ಆರ್ ಅಶೋಕ್ ಸುದ್ದಿಗಾರರಿಡ ಪಾತಿರಿಯರ. ರಾಜ್ಯದ 22 ತಾಲೂಕಿನ 121 ಗ್ರಾಮಲೆಗ್ ನಷ್ಟ ಆತಂಡ. ಒಟ್ಟು 333 ಇಲ್ಲಲೆಗ್ 644 ಕರೆಂಟ್ ಕಂಬುಲೆಗ್ ನಷ್ಟ ಸಮಸ್ಯೆ ಆತಂಡ 6 ಜನ ತೀರ್ದೆರ. 209 ಜನಕ್ಕೂ ಕಾಳಜಿ ಕೇಂದ್ರಡು ನಿಲೆ ಮಲ್ತು ಕೊಡ್ತುಂಡ. ಇಲ್ಲಗ್ ನಷ್ಟ ಆಯ್ನಕ್ಲೆಗ್ ತುರ್ತು ಪರಿಹಾರ 10,000 ರೂಪಾಯಿ ದಂಚ ಪಟ್ಟದುಂಡ. ಭಾಗದಾತ್ ನಷ್ಟ 1 ಲಕ್ಷ ರೂಪಾಯಿ ಇಡೀ ನಷ್ಟಾಂಡ 5 ಲಕ್ಷ ರೂಪಾಯಿ ಪರಿಹಾರ ಕೋರ್ಪುಂಡು ಮಂತ್ರಿಯರು ಪಂಡಿರ. ನಷ್ಟದ ಬಗೆಟ್ ಅಂದಾಜು ಪಟ್ಟಿನ ತಯಾರು ಮಲ್ಪರೆ ಮಾತಾ ಜಿಲ್ಲಾಧಿಕಾರಿಗಳಿಗೂ ಸೂಚನೆ ಕೊಡ್ತುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಚಂಡಮಾರುತೊಡ್ದು ದಿಂಜ ನಷ್ಟ ಉಂಡಾತಂಡ. 87 ಇಲ್ಲಲಿಗ ನಷ್ಟ ಆತಂಡ. 23 ಇಲ್ಲು ಇಡೀ ಪೋತುಂಡು. ಈ ಕುಟುಂಬಲಿಗ 5 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಘೋಷಣೆ ಮಲ್ತುಂಡ. 53 ಇಲ್ಲಲಿಗ ಭಾಗದಾತ ನಷ್ಟ ಆತಂಡ. ಈ ಇಲ್ಲಲಿನ ಕುಟುಂಬಗೂ 1 ಲಕ್ಷ ರೂಪಾಯಿ ಪರಿಹಾರ ಘೋಷಣೆ ಮಲ್ತುಂಡ. ಕಷ್ಟ ನಷ್ಟ ಆಯ್ನ 182 ಕುಟುಂಬಲಿಗ 10,000 ರೂಪಾಯಿ ದಂಚ ಘೋಷಣೆ ಮಲ್ತುಂಡ. 178 ಜನ ಕಾಳಜಿ ಕೇಂದ್ರಲಿನ ನಿಲಿಟ್ಟು ಉಲ್ಲೆರಂದು ಕಂದಾಯ ಮಂತ್ರಿ ಆರ್ ಅಶೋಕ್ ತೆರಿಪಾಯಿರು. ಇವತ್ತು ಏನು ಚಂಡಮಾರುತದ ಹಾವಳಿಯಿಂದ ಕರ್ನಾಟಕಕ್ಕೆ ಸಮಸ್ಯೆ ಆಗಿದೆ, ಅದರ ವೀಕ್ಷಣೆಗೋಸ್ಕರ ನಾನು ಇವತ್ತು ಮಂಗಳೂರಿಗೆ ಬಂದಿದ್ದೀನಿ. ನಾಳೆ ನಾನು ಕಾರವಾರ, ಉಡುಪಿ ಜಿಲ್ಲೆಗಳಿಗೂ ನಾನು ಭೇಟಿ ಕೊಡ್ತಾ ಇದ್ದೀನಿ. 2 ದಿನದ ಪ್ರವಾಸ ಇದೆ. ಹಾನಿಯಾಗಿರ್ತಕ್ಕಂಥ ಪ್ರದೇಶಗಳಿಗೆ ಭೇಟಿ ಮಾಡಿ ಅಲ್ಲಿ ಜನಗಳಿಗೆ ಸಾಂತ್ವನ ಹೇಳುವಂಥದ್ದು, ಪರಿಹಾರ ಕೊಡುವಂಥದ್ದು, ನಿಂತಿರುವಂಥ ಮನೆಗಳನ್ನು ಕಟ್ಟಿಕೊಡೋಕ್ಕೆ ಅವರಿಗೆ ಸರ್ಕಾರದ ವತಿಯಿಂದ ಸಹಾಯ ಮಾಡೋದು, ಈ ಎಲ್ಲ ವಿಚಾರಗಳನ್ನು ಇಟ್ಕೊಂಡು ನಾನು ಈ ಪ್ರವಾಸವನ್ನು ಮಾಡ್ತಾ ಇದ್ದೀನಿ. ಫೈರ್ ಎಮರ್ಜೆನ್ಸಿ ಸರ್ವಿಸಸ್ಸು ಪೂರ್ತಿ ಸನ್ನದ್ಧವಾಗಿ ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಈಗಾಗಲೇ 6 ಕಾಳಜಿ ಕೇಂದ್ರಗಳನ್ನು ತೆರೆಯಲಾಗಿದೆ. ಸುಮಾರು 6 ಕಾಳಜಿ ಕೇಂದ್ರದಲ್ಲಿ ಮಂಗಳೂರಿಗೆ ಸಂಬಂಧಪಟ್ಟ 168 ಜನ ಕಾಳಜಿ ಕೇಂದ್ರದಲ್ಲಿ ಇದ್ದಾರೆ. ಈಗಾಗಲೇ 182 ಕುಟುಂಬಗಳಿಗೆ 10,000 ರೂಪಾಯಿ ಪರಿಹಾರವನ್ನು ಸೂಕ್ತಾಗಿ ಕೊಡುವಂಥದ್ದಕ್ಕೆ ಆದೇಶ ಮಾಡಿದ್ದೀನಿ. 87 ಮನೆಗಳು ಬಿದ್ದಿದೆ. ಅದರಲ್ಲಿ 63 ಭಾಗಶಃ ಬಿದ್ದಿದೆ, 24 ಪೂರ್ತಿ ಮನೆ ಹಾಳಾಗಿದೆ. ಸೊ ಅದಕ್ಕೆ ಸಂಬಂಧಪಟ್ಟಂತೆ 1 ಲಕ್ಷ ಮತ್ತು 5 ಲಕ್ಷ ರೂಪಾಯಿ ಪರಿಹಾರವನ್ನು ಅವ್ರ ಮನೆ ಮತ್ತೆ ಕಟ್ಕೊಳ್ಳೋಕ್ಕೆ ಸರ್ಕಾರ ನಾವು ಅನುವು ಮಾಡಿಕೊಡ್ತಾ ಇದ್ದೀವಿ. ಅದೇ ರೀತಿ ರಸ್ತೆಗಳು ಮತ್ತು ಬೆಳೆ ಹಾನಿ ಆಗಿರ್ತಕ್ಕಂಥದ್ದು, ಮೆಸ್ಕಾಂ ಪೋಲ್ಗಳು, ಟ್ರಾನ್ಸ್ಫಾರ್ಮರ್ಗಳು ಸುಟ್ಟೋಗಿರೋದು, ಬಿದ್ದಿರೋದು, ಇದೆಲ್ಲವನ್ನು ಎಸ್ಟಿಮೇಟ್ ಮಾಡೋಕ್ಕೆ ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ನಾನು ಸೂಚನೆ ಕೊಟ್ಟಿದ್ದೀನಿ. ಜಿಲ್ಲಾಧಿಕಾರಿಗಳು ಕನ್ಸರ್ನ್ ಡಿಪಾರ್ಟ್ಮೆಂಟಿನ ವರದಿಯನ್ನು ತೆಗೆದುಕೊಂಡು ಎಷ್ಟು ಹಾನಿ ಆಗಿದೆ ಇಡೀ ಜಿಲ್ಲೆಯಲ್ಲಿ, PWDಯಿಂದ ಹಿಡಿದು ತೋಟಗಾರಿಕೆ ಎಲ್ಲ ಜಿಲ್ಲೆಗಳನ್ನು ಕೂಡ ವ್ಯವಸ್ಥೆ ಮಾಡೋಕ್ಕೆ ಜಿಲ್ಲಾಧಿಕಾರಿಗಳಿಗೆ ನಾನು ಸೂಚನೆಯನ್ನು ಕೊಟ್ಟಿದ್ದೀನಿ.
ಸೋಮವಾರ ರಾತ್ರಿ ಗುಜರಾತ್ ಕರಾವಳಿಡು ಜೋರಾದಿತ್ತಿನ ಚಂಡಮಾರುತದ ಕಾರ್ಬಾರ್ ಬಲ ಕಳೆಯೊಂದು ಕಮ್ಮಿಯಾವೊಂದು ಬೈತಡ. ಚಂಡಮಾರುತ ಬಲ ಕಳೆಯೊಂಡಲ ಬಾರಿ ಬರ್ಸಬರಿಯರೆ ಉಂಡು ಹವಾಮಾನ ಇಲಾಖೆ ಸೂಚನೆ ಕೊಡ್ತುಂಡು. ತೌಕ್ತೆ ಚಂಡಮಾರುತ ಸೋಮವಾರ ರಾತ್ರಿ ಗುಜರಾತ್ ಕರಾವಳಿಡು ಜೋರಾದಿತ್ತದು ಅವಿಡ್ದು ಬೊಕ್ಕ ಬಲ ಕಮ್ಮಿಯಾವೊಂದು ಸಾಗುತ್ತಂಡ. ಗುಜರಾತ್ದ ಸೌರಾಷ್ಟ್ರ ಭಾಗದ ದಿಯು ಬೊಕ್ಕ ಉನಾ ನಡುಟು ರಾತ್ರಿ 9 ಗಂಟೆಗೆ ಚಂಡಮಾರುತ ಬೀಚರೆ ಶುರುವಾದ 12 ಗಂಟೆ ಮುಟ್ಟಲ ದುಂಬರಿದಿತ್ತಡ. ಭಾರತೀಯ ಹವಾಮಾನ ಇಲಾಖೆ ಮಾಹಿತಿ ಕೊಡ್ತುಂಡು. ಹವಾಮಾನ ಇಲಾಖೆದ ಅಧಿಕಾರಿಗಳು ಕೊರ್ನ ಮಾಹಿತಿ ದಂಚ ಇಡೆಮುಟ್ಟ ಅವಲು ಓವೆ ನಾಶ ನಷ್ಟ ಆತಜೆ. ಚಂಡಮಾರುತದ ದುಂಬತ್ತ ಜಾಗೃತಿ ಕ್ರಮವಾದ 2 ಲಕ್ಷ ಜನಕ್ಲೆನ ಗುಜರಾತ್ ರಾಜ್ಯ ಸರ್ಕಾರ ರಕ್ಷಣೆದ ಜಾಗಿಲೆಗೆ ಕೊನಪಾದಂಡ. ಚಂಡಮಾರುತ ನನ್ನಲಾತ್ ಬಲ ಕಳೆಯುನುಂಡು ಅವೆತ ಒಟ್ಟುಗೂ ಬಾರಿ ಬರ್ಸ ಬರ್ಪುಣುಂದು ಹವಾಮಾನ ಇಲಾಖೆ ಸೂಚನೆ ಕೊಡ್ತುಂಡು. ಅಂಗಾರೆ ಬಯ್ಯ ಮುಟ್ಟ ಚಂಡಮಾರುತದ ಕಾರ್ಬಾರ್ ಇದ್ದದು ತೆನ್ಕಾಯಿ ರಾಜಸ್ಥಾನುಡು ತಗ್ಗುಂಡು. ಐತ ಕಾರ್ಬಾರಡ್ ಗುಜರಾತ್ ರಾಜಸ್ಥಾನದ ಕೆಲವು ಉಲಾಯಿತ ಜಿಲ್ಲೆಲಿಡ್ ಬಾರಿ ಬರ್ಸ ಬರ್ಪುಂಡು. ಬೊಂಬಾಯಿದ ಬಾರ್ಜ್ಡ್ ಚಂಡಮಾರುತದ ಅಬ್ಬರಗೂ ತೋಜಂದೆ ಆದಿತ್ತಿನ 146 ಜನಕ್ಲೇನು ನಾಡು ಪತ್ತದು ರಕ್ಷಣೆ ಮಲ್ತದನಂದು ಭಾರತೀಯ ನೌಕಾ ಪಟ್ಲಂ ತೆರಿಪಾದಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಸ್ಪಿ ಆಫೀಸರ್ ಪ್ರೊಬೇಷನರಿ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಆದಿತ್ತಿನ 24 ವರ್ಷ ಪ್ರಾಯದ ಶಾಮಿಲಿ ಕೊರೋನಾ ಸೀಕ್ಡ್ ತೀರ್ದಿರ. ಈ ಬಗೆಟ್ ಕರ್ನಾಟಕ ಡಿಜಿಪಿ ಪ್ರವೀಣ್ ಸೂದ್ ಟ್ವಿಟರ್ ಮಾಹಿತಿ ಕೊಡ್ತೀರ. 7 ತಿಂಗಳದ ಬಂಜಿನಾರ ಆದಿತ್ತಿನ ಶಾಮಿಲಿ ರಜೆಟ್ ಅರೆನ ಊರು ಕೋಲಾರಗ್ ಪೋದಿತ್ತೀರ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಸ್ಪಿ ಆಫೀಸರ್ ಪ್ರೊಬೇಷನರಿ ಎಸ್ಐ ಆದ ಕರ್ತವ್ಯಡಿತ್ತಿನ 24 ವರ್ಷದ ಶಾಮಿಲಿ ಕೊರೋನಾ ಸೀಕ್ಡ್ ಜೀವ ಕಳೆ ಹೊಂದಿರ. ಈ ಬಗೆಟ್ ಕರ್ನಾಟಕ ಡಿಜಿಪಿ ಪ್ರವೀಣ್ ಸೂದ್ ಟ್ವಿಟರ್ ಮಾಹಿತಿ ಕೊಡ್ತೀರ. ಪೊಲೀಸ್ ಕುಟುಂಬಡು ಕಿರಿಯ ಸದಸ್ಯರಾದಿತ್ತಿನ ಶಾಮಿಲಿ ಕೊರೋನಾದವ್ರ ತೀರ್ದಿರ. ಅರೆನ ಆತ್ಮಗೂ ಶಾಂತಿ ತಿಕ್ಕಡ್ ಮಾತಿರ್ಲ ಕೋವಿಡ್ ನಿಯಮ ಪಾಲನೆ ಮಲ್ತೊಂದು ಪೊಲೀಸರಿಗೂ ಸಹಕಾರ ಕೊರ್ಲೆ ರಕ್ಷಣೆಡು ಉಪ್ಪುಲೆಂದು ಪ್ರವೀಣ್ ಸೂದ್ ಕೇನೊಂದಿರ. PSI ಶಾಮಿಲಿ ಕೋಲಾರದಾರಾದ ಜನವರಿ 11 ಕುಡ್ಲಡ್ ಎಸ್ಪಿ ಆಫೀಸಡ್ ಸೇವೆ ಶುರು ಮಲ್ತಿತ್ತೀರ. 7 ತಿಂಗಳದ ಬಂಜಿನಾರು ರಜೆಟ್ ಕೋಲಾರಗ್ ಪೋದಿತ್ತೀರ. ಅಲ್ಪ ಕೊರೋನಾ ತಾಗದಂಡ ಮೇ 2 ಮರ್ದಗು ಜಾಲಪ್ಪ ಆಸ್ಪತ್ರೆಗೆ ಸೇರ್ಸಾದಿತ್ತದು ಅಂಗಾರೆ ಪುಲ್ಯಕಾಂಡೆ 4 ತೀರ್ದಿರ. ಬಂಜಿನಾರಾಯಿ ನೀಡಿದವ್ರ ಕೊರೋನಾ ಇಂಜೆಕ್ಷನ್ ಪಾಡ್ಪಾದಜಿருந்து ತಿರಿದು ಬೈದಂಡ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಆರೋಗ್ಯ ಇಲಾಖೆದ ಬೇಲದಕ್ಲಿನ ಅನುಕೂಲಗಾದ ಅಂಗಾರೆ ಮಾಸ್ಕ್ ಬೊಕ್ಕ ಸ್ಯಾನಿಟೈಸರ್ ಒದಗಾದನ. ಬ್ಯಾಂಕದ ಗುರ್ಕಾರ್ಯರು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಮಾಸ್ಕ್ ಬೊಕ್ಕ ಸ್ಯಾನಿಟೈಸರ್ ಪಟ್ಟಿಯರ. ಈ ಪೊತ್ತುಡು ಬ್ಯಾಂಕ್ ಅಧಿಕಾರಿಲು ಆರೋಗ್ಯ ಇಲಾಖೆದ ನೋಡಲ್ ಅಧಿಕಾರಿ ಲೀಡ್ ಜಿಲ್ಲಾ ಮ್ಯಾನೇಜರ್ ಒಟ್ಟಿಗಿದ್ದರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿಲಿಟ್ ಆರೋಗ್ಯ ಇಲಾಖೆ ಬೇಲೆದಕ್ಲೆಗ್ ಅನುಕೂಲ ಆಯ್ರಿಗಾದ ಬ್ಯಾಂಕ್ದ ಗುರ್ಕಾರ್ಯರು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅಂಗಾರೆ ಮಾಸ್ಕ್ ಬೊಕ್ಕ ಸ್ಯಾನಿಟೈಸರ್ ಪಟ್ಟಿಯರ. ಕುಡ್ಲಾ ಕುಡಿಯಲ್ ಬೈಲ್ದ ಬ್ಯಾಂಕ್ ಪ್ರಧಾನ ಆಫೀಸಡ್ ನಡತಿನ ಕಾರ್ಯಕ್ರಮಟ್ಟು ಆರೋಗ್ಯ ಇಲಾಖೆದ ಜಿಲ್ಲಾ ನೋಡಲ್ ಅಧಿಕಾರಿ ಡಾಕ್ಟರ್ ಸುಜಿಯಾ ಭಂಡಾರಿ, ಲೀಡ್ ಜಿಲ್ಲಾ ಮ್ಯಾನೇಜರ್ ಪ್ರವೀಣ್, ಬ್ಯಾಂಕ್ದ ಜನರಲ್ ಮ್ಯಾನೇಜರ್ ಗೋಪಿನಾಥ್ ಭಟ್, ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ರವೀಂದ್ರ ಬಿ ಪಾಲ್ದಿತೊಂಡಿರ. ಕೊರೋನಾ ಕಷ್ಟದ ಪೊರ್ತುಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಪೊಲೀಸ್ ಇಲಾಖೆಗೆ ಮಾಸ್ಕ್ ಸ್ಯಾನಿಟೈಸರ್ ಒದಗಾದಿತ್ತದು ಅಂಗಾರೆ ಕೊರೋನಾ ಸೀಕದಕ್ಲೆನ ಅನುಕೂಲಗಾದ ಆಂಬ್ಯುಲೆನ್ಸ್ ಕೊಡ್ದಿತ್ತಂಡ. ಈ ದುಂಬು ಆಶಾ ಕಾರ್ಯಕರ್ತರಿಗೆ ಕಿಟ್ ಪಣೌಸಾಯ ಒದಗಾದಿನಲ ನೆಂಪು ಮಲ್ತನೋಲಿ. ಅವಧಿಯಲ್ಲಿ ಎಲ್ಲರೂ ಬದುಕಿಸುವಂತಹ ಕೆಲಸವನ್ನು ಆರೋಗ್ಯ ಇಲಾಖೆಯವರು ಮಾಡ್ತಾ ಇದ್ದಾರೆ. ಹಾಗಾಗಿ ಅವರಿಗೆ ಮುಖ್ಯವಾಗಿ ನಾವು ರಕ್ಷಣೆ ಮಾಡಬೇಕಾದ್ದು ನಮ್ಮ ಕರ್ತವ್ಯ. ಅವರಿಗೆ ಇವತ್ತು ನಾವು ಬೇಕಾದಷ್ಟು ಮಾಸ್ಕನ್ನು ಸ್ಯಾನಿಟೈಸರನ್ನು ನೀಡ್ತಾ ಇದ್ದೇವೆ. ಪೊಲೀಸ್ ಇಲಾಖೆಯವರಿಗೂ ನೀಡಿದ್ದೇವೆ. ಇನ್ನು ಯಾರ್ಯಾರಿಗೆ ಬೇಕಾಗ್ತದೆ ಅವರಿಗೆಲ್ಲರಿಗೂ ಮಾಸ್ಕ್ ಮತ್ತು ಸ್ಯಾನಿಟೈಸರನ್ನು ಕೊಡುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ಕೊರೋನಾದ ಏನು 2ನೇ ಅಲೆ ಈಗ ಎಲ್ಲ ಕಡೆ ಕೂಡ ವಿಸ್ತರಣೆ ಆಗಿದ್ದು ಸೋಂಕಿತರು ಬಹಳಷ್ಟು ಜನ ಇದ್ದಾರೆ. ಅದರಲ್ಲಿ ನಮ್ಮ ಆರೋಗ್ಯ ಇಲಾಖೆಯಲ್ಲಿ ಕೂಡ ಕರ್ತವ್ಯ ನಿರ್ವಹಿಸುವವರು ಯಾರೆಲ್ಲ ಇದ್ದಾರೆ ಅದರಲ್ಲಿ ಕೂಡ ಸೋಂಕು ಆಗ್ತಾ ಇದೆ. ಸೊ ಆ ನಿಟ್ಟಿನಲ್ಲಿ ಅವರ ರಕ್ಷಣೆಗೋಸ್ಕರ ಈಗ ಮಾಸ್ಕ್ಗಳಿರ್ಬೋದು, ಸ್ಯಾನಿಟೈಸರ್ಗಳಿರ್ಬೋದು ಭಾಳಷ್ಟು ಅವಶ್ಯಕತೆ ಇದೆ.
ಅಂಥ ಸಂದರ್ಭದಲ್ಲಿ ನಮ್ಮ ಈ ಬ್ಯಾಂಕ್ ವತಿಯಿಂದ ಗೌರವಾಧ್ಯಕ್ಷರ ಕೈಯಿಂದ ನಾವು ಪಡ್ಕೊಂಡಿರೋದು ಅವರಿಗೆಲ್ಲರಿಗೂ ಕೂಡ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಇನ್ನೂ ಕೂಡ ನಮ್ಮ ಆರೋಗ್ಯ ಇಲಾಖೆ ಈ ನಿಯಂತ್ರಣದಲ್ಲಿ ಹಾಗೂ ವ್ಯಾಕ್ಸಿನೇಷನ್ ಕಾರ್ಯಕ್ರಮದಲ್ಲಿ ಇನ್ನೂ ಕೂಡ ಸಕ್ರಿಯವಾಗಿ ಪಾಲ್ಗೊಳ್ಳಲಿಕ್ಕೆ ಎಲ್ಲರೂ ಕೂಡ ಸಹಕಾರವನ್ನು ಕೇಳುತ್ತಾರೆ. ತೌಕ್ತೆ ಚಂಡಮಾರುತಗೂ ಕಡಲ್ಡ್ ತಿಕ್ಕಲ್ದ ಬೂರ್ನ ಟಗ್ ಬೋಟ್ ದೆಪ್ಪವನ ಕಾರ್ಯಾಚರಣೆ ಅಂಗಾರೆಕಾಂಡೆ ಶುರುವಾತಂಡ. ಟಗ್ ಬೋಟದ ಯಜಮಾನ ಸಂಸ್ಥೆ ಅಂಡರ್ ವಾಟರ್ ಸರ್ವಿಸಸ್ ಕಾರ್ಯಾಚರಣೆ ಮಲ್ತೊದಿತ್ತೆರ. ಎಂಆರ್ಪಿಎಲ್ ಜವಾಬ್ದಾರಿ ವಹಿಸಿದಡ. ಕರಾವಳಿ ಕರ್ನಾಟಕಡು ತೌಕ್ತೆ ಚಂಡಮಾರುತ ಉಪದ್ರ ಕುರುಂಡಲ ಇತ್ತೆ ಬರ್ಸ ಕಮ್ಮಿ ಆವೊಂದಿತ್ತದು ಬುಳ್ಕಿರಿ ಕಾಯೊಂದುಂಡೋ ಅಂಡಲ ನನಲ ಬಾರಿ ಬರ್ಸ ಮರ್ಪುನ ಲಕ್ಷಣ ತೋಜೊಂದುಂಡೋ. ಚಂಡಮಾರುತಗೂ ಕಡಲ್ಡು ತಿಕ್ಕಲ್ದ ಬೂರ್ನ ಟಗ್ ಓಡನು ದೆಪ್ಪವನ ಪ್ರಯತ್ನ ಅಂಗಾರೆ ಶುರುವಾತಂಡ. ಬೋಟದ ಯಜಮಾನೆ ಅಂಡರ್ ವಾಟರ್ ಸರ್ವಿಸಸ್ ಸಂಸ್ಥೆ ಕಾರ್ಯಾಚರಣೆ ಮಲ್ತೊಂದಿತ್ತದು ಎಂಆರ್ಪಿಎಲ್ ಜವಾಬ್ದಾರಿ ವಹಿಸೊಂದುಂಡೋ. ಸೋಮವಾರನೇ ಪ್ರಯತ್ನ ಮಲ್ತಿರಂಡಲ ಹವಾಮಾನ ಯತ್ವ ಸಿಡ್ದವ್ರ ಸಾಧ್ಯ ಆತ್ ಜಾಂಡ. ಟಗ್ ಆಂಕರಿಂಗ್ ಮಲ್ಪುನ ಕೆಲಸ ಸೋಮವಾರನೇ ಆತಂಡ. ಕಡಲ ಸೆರೆತ ಅಬ್ಬರ ಕಮ್ಮಿ ಆವಂದೆ ಕೆಲಸ ಕಷ್ಟ ಅಂಗಾರೆ ಹಿಡ್ದು ಪ್ರಯತ್ನ ಸಾಗದನಂದು ಎಂಆರ್ಪಿಎಲ್ ಮೂಲ ತೆರಿಪಾದಂಡ. ಎಂಆರ್ಪಿಎಲ್ ದಾಖಲೆನ ಸಿಂಗಲ್ ಪಾಯಿಂಟ್ ಮೂರಿಂಗ್ ನೀಂದುನ ಜಟ್ಟಿ ತೂವೊಂದಿತ್ತಿನ ಎನ್ಮ ಜನತ ಕೂಟ ಇತ್ತಿನ ಟಗ್ ಶನಿವಾರ ಕಾಂಡೆ ಚಂಡಮಾರುತಗೂ ತಿಕ್ಕುಲ್ದು ಮಗರ್ದಂಡ. ಮೂವೇರು ಬದುಕದು ಮಿತ್ತು ಬೈದಿರ ಇರುವೀರ್ನ ಪುಣ ತಿಕ್ಕದಂಡ. ಮೂವೇರು ತೋಜಂದೆ ಆತೆರ. ಟಗ್ದ ಅಡಿಟ್ ಪುಣ ಉಪ್ಪುಂದು ಊರ್ದ ಮೀನುಗಾರರು ಅಭಿಪ್ರಾಯ ತೆರಿಪಾದಿರ. ಟಗ್ ಬೋಟುನು ದೆಪ್ಪಂಡ ಮಾತ್ರ ಮಾತ ಮಾಹಿತಿ ತಿಕ್ಕಿರ ಸಾಧ್ಯ. ಉಬರ್ದ ಕರಾಯ ಗ್ರಾಮ ಮುರಿಯಾಳ್ಡ್ ಇಲ್ಲಲ್ದಕುಲು ಕಲ್ಲಡ್ಕಗು ಪೋದಿತ್ತಿನ ಪೊರ್ತುಡು ಇಲ್ಲಗ ಕಲ್ವೆರ ಪೊಗುದೆರ. ಇಲ್ಲದ ಬೀಗದರ್ತದು ಉಲಾಯಿ ಪೊಗುದಿನ ಕಲ್ವೆರು ಕಬಾಟದ ಉಲಾಯಿ ಇತ್ತಿನ 5 ಪೌಂದ ಕಂಟಿ 1/2 ಪೌಂದ ಉಂಗಿಲ ಬೊಕ್ಕ 4,000 ರೂಪಾಯಿ ರಟ್ಟಾದೆರ. ಉಬರ್ದ ಕರಾಯ ಗ್ರಾಮ ಮುರಿಯಾಳ್ಡ್ ಇಲ್ಲೊಂಜೆಟ್ ಏರ್ಲಾ ದಾಂತಿನ ಪೊರ್ತುಡು ನುರ್ಕಿನ ಕಲ್ವೆರು ಲಕ್ಷಗಟ್ಲೆ ಬಿಲೆತ ಬಂಗಾರ ಪದ್ದೆ ಬೊಕ್ಕ ಪಣವು ಕಂಡುದೆರ. ಶಾಹಿದ ಪನ್ಪುನರೆನ ಇಲ್ಲಡ್ ಇಲ್ಲಲ್ದಕುಲು ಕಲ್ಲಡ್ಕದ ಅಪ್ಪೆ ಇಲ್ಲಡೆ ಪೋದಿತ್ತಿನ ಪುರ್ತುಡು ಈ ಸಂಗತಿ ನಡೆತದಂಡ. ಸೋಮವಾರ ಇಲ್ಲಡೆ ಬನ್ನಗ ಇಲ್ಲದ ಬೀಗ ದರ್ತದೆರ. ಉಲೈ ತೂನಗ ಕಬಾಟಡಿತ್ತಿನ 5 ಪೌಂದ ಕಂಟಿ 1/2 ಪೌಂದ ಉಂಗಿಲ ಬೊಕ್ಕ 4,000 ರೂಪಾಯಿ ಕಂಡುದೆರ. ಡಿವೈಎಸ್ಪಿ ಡಾಕ್ಟರ್ ಗಾನಕುಮಾರ್, ಸರ್ಕಲ್ ಇನ್ಸ್ಪೆಕ್ಟರ್ ಉಮೇಶ್ ಕುಪ್ಪಳಿಕೆ, ಎಎಸ್ಐ ಜನಾರ್ದನ್ ದುಂಬಾಳ್ತದ ಪೊಲೀಸ್ ಕೂಟ ಭೇಟಿ ಕೊರ್ದು ತನಿಖೆ ನಡಪಾದಂಡ. ಜಾಗೆಗ್ ಬೆರಲೊಚ್ಚಿ ತೆರಿನಕುಲು ಬೊಕ್ಕ ಶ್ವಾನದಳ ತರ್ಪುಡಾದ ತನಿಖೆ ಮಲ್ತೆರ. ಎಂಆರ್ಪಿಎಲ್ ಟಗ್ ಬೋಟ್ ಕಡಲಡು ಚಂಡಮಾರುತಗೂ ತಿಕ್ಕಲ್ದು ಬೂರ್ನ ಬಗೆಟ್ ಪೂರಾ ತನಿಖೆ ನಡಪಾಯ್ರೆ ರಾಜ್ಯ ಸರ್ಕಾರ ಆದೇಶ ಕೊಡ್ತುಂಡು. ಜಿಲ್ಲಾಧಿಕಾರಿ ದುಂಬಾಳ್ತಿಡು ವಿಶೇಷವಾದ ತೆರಿನಕ್ಲಿನ ಕೂಟ ಕಟ್ಟದು ತನಿಖೆ ನಡಪಾವುಡು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಮೇರೆಗ್ ಆದೇಶ ಕೊಡ್ತೆರ. ಪಡ್ಡೈ ಕಡಲಡು ನಡತಿನ ಎಂಆರ್ಪಿಎಲ್ ಟಗ್ ಬೋಟ್ ದುರಂತ ಕೇಸಿದ ಬಗೆಟ್ ಪೂರಾ ತನಿಖೆ ನಡಪಾಯ್ರೆ ರಾಜ್ಯ ಸರ್ಕಾರ ಆದೇಶ ಕೊಡ್ತುಂಡು. ಜಿಲ್ಲಾಧಿಕಾರಿ ದುಂಬಾಳ್ತೆಡ್ ವಿಶೇಷವಾದ ತೆರಿನಕ್ಲಿನ ಕೂಟ ಕಟ್ಟದು ತನಿಖೆ ನಡಪಾಯ್ರೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಮೇರೆಗ್ ಆದೇಶ ಕೊಡ್ತೆರ. ಚಂಡಮಾರುತಗ ತಿಕ್ಕಲ್ದು ಬೂರ್ನ ಓಡುಡು ಜಿಯೋ ಕಳೆವನ್ನ ಕೈನ ಕುಟುಂಬಗೂ ಎಂಆರ್ಪಿಎಲ್ ಹಿಡಿದು 10 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಕೊರಿಯರೆ ರಾಜ್ಯ ಕಂದಾಯ ಮಂತ್ರಿ ಆರ್ ಅಶೋಕ್ ಸೂಚನೆ ಕೊಡ್ತೆರ. ತೌಕ್ತೆ ಚಂಡಮಾರುತೋಡ್ದವ್ರ ನಡತಿನ ಓಡ ದುರಂತ ಬಗೆಟ್ ನವಮಂಗಳೂರು ಬಂದರಡು ಸಭೆ ನಡಪಾಯ ನೀಡಿದ ಬೊಕ್ಕ ಮಂತ್ರಿಯರ ಪಾತಿರ್ದು ತೀರ್ನಕ್ಲಿನ ಕುಟುಂಬಲಿಗ್ ಎಂಆರ್ಪಿಎಲ್ ಹಿಡಿದು 10 ಲಕ್ಷ ರೂಪಾಯಿ ದಂಚ ಪರಿಹಾರ ಕೊರಿಯರೆ ಸರ್ಕಾರದ್ದು ಆದೇಶ ಕೊಡ್ತುನೊಂದು ಪಂಡಿರ. ಮೂವಿರು ನೀಂದದ ಮಿತ್ತು ಬೈದಿರ ಇರುವಿರು ತೀರ್ದಿರ ಮೂವಿರು ತೋಜಂದೆ ಆತಿರ ಅಕ್ಲಿನ ನಾಡುನ ಕಾರ್ಯಾಚರಣೆ ದುಂಬರಿದಂಡ. ಚಂಡಮಾರುತದ ದುಂಬತ್ತ ಸೂಚನೆ ಇತ್ತಂಡಲ ಮೊಕುಲು ದಾಯಿ ಮಿತ್ತು ಬೈದಜಿರಂದು ತಾನು ಚರ್ಚೆ ನಡಪಾದೆ. ಈ ಬಗೆಟ್ ಸಂಶಯ ತೋಜಿದಂಡ. ಜಿಲ್ಲಾಧಿಕಾರಿ ತುಂಬಾಳ್ತಿಡು ತನಿಖೆ ನಡಪಾದು ವರದಿ ಕೊರಿಯರೆ ಸೂಚನೆ ಕೊಡ್ತೆ. ಇಂದೆಟ್ ಏರ್ನ ತಪ್ಪು ಇತ್ತಂಡಲ ಅಕ್ಲಿನ ಮಿತ್ತು ಕಠಿಣ ಕ್ರಮ ದೆತ್ತು ನೋಡು. ಟಗ್ ಬೋಟುಡು 20,000 ಲೀಟರ್ ಡೀಸೆಲ್ ಇತ್ತದು ಅವು ಕಡಲು ಸೇರಂದಿನಂಚ ತುರ್ತುಡು ಕುಡುಂಜಿ ಓಡ ಗಳಸದು ದೆಪ್ಪುನಂಚ ಎಂಆರ್ಪಿಎಲ್ ಸಂಸ್ಥೆಗೂ ನೋಟಿಸ್ ಕೊಡ್ತುನೊಂದು ಮಂತ್ರಿ ಅಶೋಕ್ ಮಾಹಿತಿ ಕೊಡೀರ. ಟಗ್ ಬೋಟುಡು 22,000 ಲೀಟರ್ ಡೀಸೆಲ್ ಇತ್ತದು ಅವು ಕಡಲು ಸೇರಂದಿನಂಚ ತುರ್ತುಡು ಕುಡುಂಜಿ ಓಡ ಗಳಸದು ದೆಪ್ಪುನಂಚ ಎಂಆರ್ಪಿಎಲ್ ಸಂಸ್ಥೆಗೂ ನೋಟಿಸ್ ಕೊಡ್ತುನೊಂದು ಮಂತ್ರಿ ಅಶೋಕ್ ಮಾಹಿತಿ ಕೊಡೀರ. ಇಲ್ಲಿ ಎಂಆರ್ಪಿಎಲ್ ಅವರ ಮಾಹಿತಿಯಂತೆ ಇವತ್ತು ಇಲ್ಲಿ ರಾತ್ರಿ
ಆ ಗುತ್ತಿಗೆ ಸಂಸ್ಥೆ ಅಲಯನ್ಸ್ ಏನು ಅವರು ರಾತ್ರಿ ವಾಪಸ್ ಬರಬೇಕಾಗಿತ್ತು, 14 ರಾತ್ರಿ ಹಿಂತಿರುಗಬೇಕಾಗಿತ್ತು. ಆದರೆ ಅವರು ಸಮುದ್ರದಲ್ಲಿ ಸಿಲುಕಿ ಈಗಾಗಲೇ 3 ಜನ ಬಾಡಿ ಸಿಕ್ಕಿದೆ. ಮೂರು ಜನಕ್ಕಲ್ಲ, 3 ಇವತ್ತು ಉಳಿದಂಥವನ್ನೆಲ್ಲ ರೆಸ್ಕ್ಯೂ ಮಾಡಿದ್ದೀರಿ. 9 ಜನ, ಇನ್ನೂ 3 ಜನದ ಸಿಗಬೇಕಾಗಿದೆ. ಅವರು ಜೀವಂತ ಇದ್ದಾರಾ ಇಲ್ಲೋ ಅನ್ನೋದ್ರ ಬಗ್ಗೆ ಇನ್ನೂ ಜಿಲ್ಲಾಡಳಿತ ಅದ್ರ ಬಗ್ಗೆ ಹುಡುಕ್ತಾ ಇದೆ. ಅದನ್ನು ಕ್ರಮ ನಾವು ತೆಗೆದುಕೊಳ್ತೀವಿ. ಇವತ್ತು ನಾವೆಲ್ಲ ಇಲ್ಲಿ ಸಭೆ MRPL ಇಲ್ಲಿ ಸಭೆ ಮಾಡಿ ಏನು ಅನಾಹುತ ಆಗಿದೆ, ತೀರ್ಕೊಂಡಿದ್ದಾರೆ, ಅದಕ್ಕೆ ಒಂದು ತನಿಖಾ ಆಯೋಗವನ್ನು ನೇಮಕ ಮಾಡ್ತಾ ಇದ್ದೀರಿ. ಜಿಲ್ಲಾಧಿಕಾರಿಗಳ ನೇತೃತ್ವದಲ್ಲೇ ಒಂದು ತನಿಖೆಯನ್ನು ಮಾಡಿಸ್ತಾ ಇದ್ದೀರಿ. ಏನು ಸಮಸ್ಯೆಯಿಂದ ಈ ಜೀವಗಳು ಸತ್ತಿದೆ, ಅದಕ್ಕೆ ಕಾರಣಕರ್ತರು ಯಾರದು ತಪ್ಪಿದೆ, ಮತ್ತು ಅದರ ಬಗ್ಗೆ ಕ್ರಮ ಏನು ಮಾಡಬೇಕು ಅನ್ನೋ ವರದಿಯನ್ನು ಕೂಡ ಕೊಡಬೇಕು ಅಂತ ಜಿಲ್ಲಾಧಿಕಾರಿಗಳಿಗೆ ಸೂಚನೆಯನ್ನು ಕೊಟ್ಟಿದ್ದೀನಿ. ಯಾರು ಸತ್ತಿದ್ದಾರೆ ಅವರಿಗೆ MRPL ಇಂದ 10 ಲಕ್ಷ ರೂಪಾಯಿ ಪರಿಹಾರ ಕೊಡಬೇಕು ಅಂತ ಅವರಿಗೆ ಸೂಚನೆಯನ್ನು ಕೊಟ್ಟಿದ್ದೇನೆ. ಅವರು ಒಪ್ಕೊಂಡಿದ್ದಾರೆ, ಕೊಡ್ತೀರಿ ಅಂತ ಹೇಳ್ಬಿಟ್ಟು 10 ಲಕ್ಷ ರೂಪಾಯಿ ಪರಿಹಾರವನ್ನು ಸಹ ಇವತ್ತು ನಾನು ಘೋಷಣೆಯನ್ನು ಮಾಡ್ತಾ ಇದ್ದೀನಿ. ಅದೇ ರೀತಿ ಮುಖ್ಯ ಕಾರ್ಯದರ್ಶಿಗಳ ಜೊತೆ ಮಾತಾಡಿದ್ದೀನಿ, ತನಿಖಾ ಆಯೋಗಕ್ಕೂ ಸೂಚನೆಯನ್ನು ಕೊಟ್ಟಿದ್ದೀನಿ, ಆದೇಶವನ್ನು ಹೊರಡಿಸ್ತಾ ಇದ್ದೀನಿ. ಬಂಟ್ವಾಳ ತಾಲೂಕು ವಗ್ಗದ ಕುಜಿಲಬೊಟ್ಟುಡು ಬಾಡಿಗೆದ ಇಲ್ಲಡಿತ್ತಿನ ಬಡವೀರ್ನ ಒಂಜಿ ಕುಟುಂಬ ಲಾಕ್ಡೌನ್ ಉಡ್ದಾತ್ರ ಬೇಲೆದಾಂತಿ ಬಾಡಿಗೆ ಕಟ್ಟರೆ ಸಾಧ್ಯ ಅವಂದೆ ಸಾದಿಗೆ ಬತ್ತದಿತ್ತರ. ಈ ಬಗೆಟ್ ಸಾರ್ವಜನಿಕ ಜಾಲತಾಣಡು ಸುದ್ದಿ ತೆರೆದು ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ ಉಳಿಪಾಡಿ ಫೋನ್ ಪಾತೆರ್ದು ಆ ಕುಟುಂಬಗೂ ಮಾತಾ ವ್ಯವಸ್ಥೆ ಮಲ್ಪೊಡೊಂದು ತೆರಿಪಾದು ಸರ್ವೇರ್ನಲ ಮೆಚ್ಚುಗೆ ಪಡೆತೆರ. ಬಂಟ್ವಾಳ ತಾಲೂಕು ಬಡಗಬೊಳ್ಳೂರ್ದ ಮುಟ್ಟಿಕಲ್ಲು ಪನ್ಪುನ ಜಾಗಿಡಿತ್ತಿನ ಕುಟುಂಬ ಒಂಜಿ ವಗ್ಗದ ಕುಜಿಲಬೊಟ್ಟು ಪನ್ಪುನವಲು ಬಾಡಿಗೆದ ಇಲ್ಲಡು ವಾಸ ಮಲ್ತೊಂದಿತ್ತೆರ. ಕಂಡನಿ ಬುಡಿದಿ ಬೊಕ್ಕ 2 ವರ್ಷದ ಬಾಲ್ಯದ ಒಟ್ಟುಗೂ ಬದುಕಸಾಗೊಂದಿತ್ತೆನ. ಕಂಡನಿ ಮೇಸ್ತ್ರಿ ಬೇಲೆ ಸಹಾಯಕಿರಾದಿತ್ತೆರ. ಲಾಕ್ಡೌನ್ ಉಡ್ದವ್ರ ಕೆಲಸದಾಂತಿನ ಕುಟುಂಬಗೂ ಇಲ್ಲದ ಬಾಡಿಗೆ ಕೊರಿಯರೆ ದುಡ್ಡಿಜ್ಜಿ ಪನಸಗ್ಲ ಗತಿ ಇಜ್ಜಿಲ್ದು ಬಾಡಿಗೆ ಇಲ್ಲು ಬುಡ್ದು ಬರುಡಾಂಡ್ ಇಂಚ ಇಲ್ಲು ಬುಡ್ದು ಸಾದಿಗೆ ಬತ್ತಿನ ಕುಟುಂಬ BC ರೋಡ್ ಬಸ್ ಸ್ಟ್ಯಾಂಡ್ ಡೇ ಕುಲ್ಲುದಿತ್ತಂಡ. ಮೊಕ್ಲಿನ ತೂದು ಕರ್ಪೆ ಗ್ರಾಮ ಅಂಡಗಾಜದ ಪ್ರಶಾಂತ ಶಾಂತಿ ಮೊಕ್ಲಿನ ಇಲ್ಲಡೆಯಲೆ ತಂದು ಪೋದು ಉಂತೆರೆ ವ್ಯವಸ್ಥೆ ವಣಸಗ ಅಟ್ಟಣೆ ಮಲ್ತದಿತ್ತೆರ. ತತ್ಕಾಲದ ನಿರಿಲ್ಪಡೆಯಿನ ಕುಟುಂಬದ ವಿಮಲ ತನ್ನ ಸ್ಥಿತಿಗತಿನ ವಾಟ್ಸಪ್ ವಿಡಿಯೋ ಮಲ್ತದು ತೆರಿಪಾದು ಬೇಜಾರನು ಸಾಮಾಜಿಕ ಜಾಲತಾಣಲಿಡು ಪಟ್ಟೊಂದಿರ. ಎಂಕುಲು ದಿನ ಮಜೂರಿ ಬೇಲೆದಕಲು ಎಂಕ್ಲಿಗ್ ಇಲ್ಲಿಜ್ಜೆ ವಣಸಗ ಗತಿ ಇಜ್ಜೆ ಸಾಧ್ಯ ಇತ್ತಿನಕಲು ಸಹಾಯ ಮಲ್ತದು ಬಂಟ್ವಾಳ ಶಾಸಕರಿಗೆ ಮುಟ್ಟು ನಡೆ ಮುಟ್ಟ ಕಡಪುಡ್ಲೆಂದು ಸುದ್ದಿ ಮಲ್ತದಿತ್ತೆರ. ಅವು ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ ಉಳಿಪಾಡಿಯರಿಗೆ ಮುಟ್ಟುದು ಆರು ತುರ್ತು ಗಮನ ಕೊರಿಯರ. ಶಾಸಕರ್ನ ವಾರ್ ರೂಮ್ ಸದಸ್ಯರು ಬೊಕ ಊರ್ದ ತಾಲೂಕ್ ಪಂಚಾಯತ್ ಸದಸ್ಯರು ಪ್ರಭಾಕರ್ ಪ್ರಭು ಬೊಕ ಬಿಜೆಪಿ ನಾಯಕರು ರತ್ನಕುಮಾರ್ ಚೌಟೀರ್ನ ಒಟ್ಟುಗೂ ಬಡವೀರ್ನ ಕುಟುಂಬಗೂ ಭೇಟಿ ಶಾಸಕರು ಫೋನ್ ಪಾತಿರ್ದು ಎಲ್ಲೆಡ್ದು ಮಾತ ವ್ಯವಸ್ಥೆಯನ್ನು ಮಲ್ಪುಡೊಂದು ತೆರಿಪಾದಿರ. ಸಾದಿಡಬೂರ್ನ ಕುಟುಂಬಗೂ ನಿರೆಲಾಪು ನಂಚಪುಡಿನ ಶಾಸಕರು ರಾಜೇಶ್ ನಾಯಕರ್ನ ಕಾರ್ಯಗೂ ಬಾರಿ ಮೆಚ್ಚುಗೆ ತೋಜಿದಂಡ. ಇದು ಎಂಕ್ಲಿಗೆ ಅಲ್ಪನೆ ಉಳಿಪಾಡಿ ಗುತ್ತುಡೆ ಬೆಲೆ ಮಲ್ಪುವ ಅಲ್ಪನೆ ಮಲ್ಪುವ ಬಾಲ್ಯದು 2 ವರ್ಷ ಆಯ್ನ. ಸರಿ ಕೊರ್ಪೆ ಮತ್ತೆ ಒಂಜಿ ಮಾಡ್ಬಣ್ಣ ಇತ್ತ ಒಂಜಿ ತಿಂಗಳ ಮಟ್ಟಿಗೆ ಗಾಡಿ ಬಲ್ಕೆ ಸಾಮಾನು ಹಾರಿ ಕೊಡ್ದು ಅವಳು ಉಂಟಾಗ ಅವಳು ಇಲ್ಲಿ ಖಾಲಿ ಉಂಟು ತಗೊಂಡು ಇತ್ತ ಕೋವಿಡ್ ಗೀವಿಡ್ ಒಟ್ಟು ಗಡಿಬಿಟ್ಟಿನತ್ತೆ ಒಂಜಿ ತಿಂಗಳು 1.5 ತಿಂಗಳು ಗಡಿಬಿಟ್ಟಿದ್ದೆ ಅವ ಇಲ್ಲಿ ಸೋಕೊಂಡು ಅತ್ತವರ ಮಂಗಳದೇವಿ ಮಾರ್ಗದ ಬರಿಟ್ಟು ಉಂಟಾದಿತ್ತಿನ ಖಾಸಗಿ ಬಸ್ಸೊಂಜಿ ಸೂಪತ್ತದು ಪೊತ್ತುದುಂಡು. ಸೋಮವಾರ ರಾತ್ರಿ ಅಂದಾಜು 2 ಗಂಟೆಗೆ ಬಸ್ಸಕ್ಕೆ ಸೂಪತ್ತದುಂಡು. ಲಾಕ್ಡೌನ್ ಉಡ್ದಾತ್ರ ಮಾರ್ಗದ ಬರಿಟ್ಟು ಸಾಲಾದ ಬಸ್ಸನ್ನು ಉಂಟಾದಿತ್ತೆರ.
ಅತ್ತಾವರ ಮಂಗಳಾದೇವಿ ಮಾರ್ಗದ ಬರಿಟ್ ಕರಿನ ಒಂಜಿ ತಿಂಗೊಲುಡ್ದು ಉಂತಾದಿತ್ತಿನ ಖಾಸಗಿ ಸಾರಿಗೆ ಬಸ್ ಒಂಜೆಕ್ ಸೂಪತ್ತದ ಲಾಕ್ಡೌನ್ ಉಡ್ದಾಕ್ತರ ಮಾರ್ಗದ ಬರಿಟ್ ಬಸ್ ಉಂತಾದಿತ್ತೆರ ಅಂಗಾರೆ ಅಂದಾಜಿ 2 ಗಂಟೆ ರಾತ್ರಿಡು ಸೂಪತ್ತದಿದ್ದದು ಬಸ್ತ ಹೆಚ್ಚಿನ ಭಾಗ ಪೊತ್ತುದುಂಡು ಅಂಚಿಂಚಿ ಕೆಲವು ಬಸ್ಸಲಿತ್ತ ಅಂಡ ಅವಿಕ್ ಸೂಪತ್ತದು ಜೆ ಲಾಕ್ಡೌನ್ ಉಡ್ದಾಕ್ತರ ಈ ಮಾತ ಬಸ್ಲಿನ ಮಾರ್ಗದ ಬರಿಟೆ ಉಂತಾದಿತ್ತೆರ ಕುಡೋರೈನಿತ ಮಲ್ಲಸುದ್ದಿಲು ಚಂಡಮಾರುತದ ಕಾರುಬಾರು ರಾಜ್ಯದ 22 ತಾಲೂಕ್ಲಿನ 121 ಗ್ರಾಮಲೆಗೂ ನಷ್ಟದ ಬಗೆಟ್ ಅಂದಾಜು ಪಟ್ಟಿ ತಯಾರು ಮಲ್ಪರೆ ಮಾತಾ ಜಿಲ್ಲಾಧಿಕಾರಿಲೆಗೂ ಸೂಚನೆ ಕೊಡ್ತುಂಡು ಕುಡ್ಲಡ್ ಕಂದಾಯ ಮಂತ್ರಿ ಆರ್ ಅಶೋಕ್. ತಗ್ಗೊಂದುಪ್ಪನ ತೌಕ್ತೆ ಚಂಡಮಾರುತದ ಕಾರುಬಾರು ಗುಜರಾತ್ ರಾಜಸ್ಥಾನ ಭಾರಿ ಬರ್ಸದ ಸಾಧ್ಯತೆ ಕಡಲ್ಡ್ ತಿಕ್ಕಲ್ ದಿನ ಟಗ್ ಬೋಟ್ ದೆಪ್ಪವನ ಕಾರ್ಯಾಚರಣೆ. ಕೊರೋನಾ ಸೀಕಡು ಜೀವ ಕಳೆಯವನ್ನ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಸ್ಪಿ ಆಫೀಸ್ದ ಪ್ರೊಬೇಷನರಿ ಎಸ್ಐ ಶಾಮಿಲಿ 7 ತಿಂಗೊಲ್ದ ಬಂಜನಾರು ಶಾಮಿಲಿ ಕೋಲಾರದಾರು. ಆರೋಗ್ಯ ಇಲಾಖೆ ಬೇಲೆದಕ್ಲಿಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿಲೆಟ್ ಮಾಸ್ಕ್ ಬೊಕ್ಕ ಸ್ಯಾನಿಟೈಸರ್ ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಗೆ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.